ಹಾಯ್ ಯಾನ್ ಮಲ್ಲಿಕ ಯಾನಿ ನಿನಗಲೆಗ್ ಉಪ್ಪಡ ಹಚ್ಚಿರದ ರೆಸಿಪಿ ತೋಜಾವೆ. ಉಪ್ಪಡ ಬಚ್ಚಿರ ಎಂಚ ಮಲ್ಪುಂತಂದು ಉಪ್ಪಡ ಪಚ್ಚಿರಿಗೆ ಫಸ್ಟ್ ಇದು ಉಪ್ಪಡ ಪಚ್ಚಿರಿಗೆ ತಂದೆ ಒಂದೇನು ಮೂಡ್ದು ಅಂತ ಕೊಡ್ತೇವೆ ನೀರಿಡು ಪಾಡ್ದಿತ್ತೆ. ಕೆಲವು ಸರ್ತಿ ಅವು ಜಾಸ್ತಿ ಉಪ್ಪು ಇಪ್ಪುಂಡು ಉಪ್ಪು ಅಂತ ಜಾಸ್ತಿ ಪೋಡು ಬಂದು ಲುಂಬುದು ನಮ್ಮ ನೀರಿಡು ಪಾಡ್ದಿವಡು. ತೆಗೆ ಏನೇನು ಸಾಮಾನಿಗೆ ತಂದೆ ಬಂದರೆ ಕೊತ್ತಂಬರಿ 2 ಚಮಚ, ಜೀರಿಗೆ, ಚೂರು ಸಾಸಿವೆ, ಮಂಜೂರು ಕೊಂಚ 10 ಕೆಂಪು ಮುಂಚಿ ನೆನೆಯೈತೆ ಮಿಕ್ಸಿ ಜಾರ್ ಪಾಡ್ದು ಕಡೆವೆ ಇಂಚ ಕಡೆದು ಮಲ್ತಂಡ ಗಟ್ಟಿ ಇತ್ತಿನ ಉಪ್ಪಡ ಹಚ್ಚಿರ ಮಸ್ತ್ ರುಚಿ ಹಾಪುಂಡು. ಕೆಲವು ಗಡಿ ಉಪ್ಪಡ ಹಚ್ಚಿರದ ಗಟ್ಟಿ ಗಟ್ಟಿ ಇಪ್ಪುಂಡು ಉಪ್ಪುಡು ಪಾಡಿ ಬೊಕ್ಕ ಐಕ್ ಇಂಚ ಮಸಾಲ ಮಲ್ತಂಡ ಮಸ್ತ್ ಟೇಸ್ಟ್ ಹಾಪುಂಡು. ಒಂದು ಸಣ್ಣದ ಕಡೆಗೆ ನಮ್ಮ ಒಂದು ಸಣ್ಣ ಹತ್ತಿನ ತುಪ್ಪೇನು ತೀತು ಸಣ್ಣ ಅಂಡಯ್ಯವು ನೆಕ್ಕಿ ಏನಂತೆ ಒಂಜಿ ತಾರ ಹೀಗೆ ತಂದೆ ಒಂದು ತಾರ ಎಲ್ಲ ಪಾಡ್ದು ಒಂಚೂರು ಮಿಕ್ಸಿಡಿ ಕಡೆವೆ ತಾರ ಇಲ್ಲ ಆಯ್ತು ಒಟ್ಟಿಗೆ ಪುಡಿ ಮಲ್ತಂಡ ಮಸಾಲದೊಟ್ಟು ಮಿಕ್ಸ್ ಅದು ಲಾಯ್ಕ್ ಹಾಕೊಂಡು ಇತ್ತನ್ ಚೂರು ನೆಕ್ ಬೆಲ್ಲ ಪಾಡುವೆ. ಬೆಲ್ಲ ಒಂಜಿ ಚೂರು ಪಾಡು ಉಪ್ಪರ ಹಚ್ಚಿರ ಕೈಪುಗು ಮಸ್ತ್ ರುಚಿ ಹಾಪುಂಡದಾಗ ಇಲ್ಲ ಇಂಚ ಮಸಾಲ ಮಲ್ತಿಗೆತ್ತ ನೋಡಿ ಒಂದು ಮತ್ತೆ ಗಟ್ಟಿ ಗಟ್ಟಿ ಇತ್ತಿನ ಪಚ್ಚಿರಿಗೆ ಇಂಚ ಅರೆಪ್ ಮಲ್ಪಡು ಒಂದು ಲಾಯ್ಕ್ ಹಾಪುಂಡು. ಇತ್ತೇನು ಒಂಜಿ ಕಡಾಯ್ದಿದ್ದು ಯಾಕೊಂಜಿ 2-3 ಚಮಚ ತಾರದೆಣ್ಣೆ ಪಾಡ್ತೀನಿ. ಉಪ್ಪಡ ಹಚ್ಚಿರು ತಾರದೆಣ್ಣೆ ಒಗ್ಗರಣೆ ಕೊಡು ರುಚಿ ಹಾಪಿನಿ. ಬೇತೆ ಎಣ್ಣೆಲ್ಲ ಹಾಪುಂಡು ಆಪುಜಿ ಬಂದತ್ತು ಅಂಡ ತಾರದೆಣ್ಣೆ ತತ್ತು ರುಚಿ ಆಪುಜಿ. ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ನೆಕ್ ಒಂಜಿ ಚಮಚದಾತು ಸಾಸಿವೆ ಪಾಡುವೆ. ಬೆಚ್ಚ ಎಣ್ಣೆಗೆ ಸಾಸಿವೆ ಪಾಡಿನ ಸರಿ ಅದೊಂದು ಪುಡವಡು ಇದು ಪುಡ ಒಂದು ಬನ್ನಾಗ ನೆಕ್ ಗುದ್ದು ದೀತಿನ ಬೆಳ್ಳುಳ್ಳಿ ಪಾಡೋದು ಬೊಕ್ಕ ಬೇರ್ ಸೊಪ್ಪು ಪಾಡುವೆ ಜೈನಾಜಿ ಬೆಳ್ಳುಳ್ಳಿ ಪಾಡ್ತೀನಿ. ಐನಾಜಿ ಹೆಸಳು ಲಾಯ್ಕ್ ಫ್ರೈ ಅವಡು ಲಾಯ್ಕ್ ಫ್ರೈ ಐನೆಡು ಬೊಕ್ಕ ನೆಕ್ಕು ಉಪ್ಪಡ ಚಿರು ಪಾಡೋಡು ಪುಂಟದ ಪಾಡೋಡು ನೀರು ಪೂರ ಪಾಡ್ರ ಬಲ್ಲಿ ಸರಿ ಅದನ್ನ ಮಿಕ್ಸ್ ಮಾಡ್ತದ. ಏಪಲ ಉಪ್ಪಡ ಹಚ್ಚಿರ ಮಲ್ತಿನದಾಗ ನೀರು ಪಾಡ್ದಿತ್ತಿನ ಕೆಲವು ಸರಿ ಉಪ್ಪು ಇಟ್ಟು ಕಮ್ಮಿಲ ಆದಿಪ್ಪುಂಡು ಕೆಲವು ಸರಿ ಉಪ್ಪು ಉಪ್ಪುಂಡು ಎದ್ಬೋಡು ಆತಿ ಉಪ್ಪುಂಡು ಯಾಕೆ ಸುರುಟು ಉಪ್ಪು ಪಾಡ್ರೆ ಬಲ್ಲಿ ನಮ್ಮ ಏಪಲ ಬೆಯ್ಯರ ದೀವನಾಗ ಬೇತೆ ಕೈಪದ ಲೆಕ್ಕ ತೇನಂತೆ ಪೊರ್ತು ಬಾಯಿ ಮುಚ್ಚಿ ತೀಯ ಒಂದೇನೆ ಒಂಜಿ 2 ಸಿಕೆ ಬತ್ತೀನಿ ಒಂದು ಲಾಯ್ಕ್ ಅದು ಪಾಡ್ದಂಡು ಇತ್ತೆ ಒಂಚೂರು ನೀರು ಪಾಡೋಡು. ಫಸ್ಟ್ ಡೇ ನೀರು ಪಾಡ್ರೆ ಬಲ್ಲಿ ಕೆಲವು ಉಪ್ಪಡ ಹಚ್ಚಿರ ಬೇಯ್ತು ಪೋಪುಂಡು ಅದ ಗೊತ್ತಾಪುಜಿ ನಮ್ಮ ನೀರು ಪಂಡ ಬೊಕ್ಕಲ್ಲ ಅವು ಕಲಾಡ್ದು ಪೋಪುಂಡು ಪೂರ ಐಕ್ ಒಂಚೂರು ನಮ್ಮ ಸಿಕೆಡ್ದಿಯೋಡು ಅದಾಗ ಅವು ಬೇಯ್ತು ಪೋಪಿನ ತಂದು ಗೊತ್ತಾಪುಂಡು. ಒಂದು ಲಾಯ್ಕ್ ಅದು ಬೇಯೊಂದು ಬೈತಂಡು ಮತ್ತೆ ಕಡೆ ದೀತಿನ ಮಸಾಲ ನೆಕ್ ಪಾಡ್ಗ ಪಡ್ದು ಸರಿ ಅದನ್ನ ಮಿಕ್ಸ್ ಮಾಡ್ಕೊಡು. ಚೂರು ನೀರು ಪಾಡುವೆ ಎಣ್ಣೆಗೆ ದೇಪನ್ನೊಂದು ಕಡಕ್ ಇತ್ತಿನ ಗಟ್ಟಿ ಗಟ್ಟಿ ಉಂಡು ಪಚ್ಚಿರು ಅಂಚಾದ ನೆಕ್ಕೊಂಚೂರು ನೀರು ಪಾಡೋಡು ಹಾಕೊಂಡು ನಸೆ ಪಚ್ಚಿರ ಅಂಡ ನೀರು ಪಾಡೋಡ್ಚಿ ಅವು ಕಲಡ್ದೆ ಪೋಪುಂಡು ಪೂರ ತೆನಕೇನು ಬಾಯಿ ದೀಪ ಅಂತ ಬಿಡ್ತು ನಿಗುಲ್ಲವರ ಇಂಚನೆ ಉಪ್ಪಡ ಹಚ್ಚಿರ ಕೈಪ್ ಮಲ್ತುಲೆ
ಇತ್ತೆ ಒಂಚೂರು ಕೊಡ್ತದೆ ಈಗ ನಮ್ಮ ಇತ್ತೆ ಒಂಚೂರ್ನೆ ಉಪ್ಪು ಪಡೆ ನೆತ್ತ ಉಪ್ಪು ಇತ್ತೆ ಕಮ್ಮಿ ಆದುಂಡು ಏನು ಉಪ್ಪು ನೀರು ಪಾಡ್ದಿತ್ತು ಹತ್ರ ಅದು ಒರೊರ ಅಗತ್ಯ ಉಪ್ಪು ಜೈಕೆ ಅನ್ಪನ್ನಿ ಲಾಸ್ಟ್ಗೆ ನಿಗುಲು ತೂದು ಉಪ್ಪು ಪಾಡ್ಲೆ ನಮಕ್ ರುಚಿಗೆ ಬೋರ್ಡು ತಿಂಡ ಅಗತ್ಯ ಇತ್ತಿಂಡ ಮಾತ್ರ ಉಪ್ಪು ಪಾಡೋಡು ಇಜ್ಜಿಂಡ ಪಾಡುಚ್ಚಿ ಲೇನ ಉಪ್ಪಡೆ ಚಿರಿತೆ ರೆಡಿ ಆತಂಡು ನಿಗುಲು ಇಂಚೆ ಟ್ರೈ ಮನ್ಪ್ಲೆ ಓಕೆ ಬಾಯ್.